ಹಿಂದೂ ಸಂಸ್ಕಾರದ ಪ್ರಕಾರ ಒಮ್ಮೆ ಕಾರ್ಯಕ್ರಮ ಶುರು ಮಾಡ್ಕೊಂಡಾಗ ನಮ್ಮ ದೀಪ ಪ್ರಜ್ವಲನೆ ಮಾಡ್ತಿದ್ದು ಕೊರಡೇರು ಅವೇಲಕ ಸುರುಕಾದ ಈ ಕ್ರೀಡಾಕೂಟದ ಸಂಗಮಗ ದೀಪ ಪ್ರಜ್ವಲನೆ ಮಲ್ಪನ ಪ್ರಾರ್ಥನೆ ಮಲ್ಪನ ಮುಖಾಂತರ ಮೊದಲುಂದಿಪೆ ನಿನಗೆ ಗಣನಾಥ ದೇವ ಉಂದಿಪೆ ನಿನಗೆ ಗಣನಾಥ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವಾ ಸರ್ವಕಾರ್ಯೇಷು ಸರ್ವದಾ ಆದಿಯೊಳು ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ರಾಜ್ಯವ ಗಣನಾಥ ಸಾಧಿಸಿದ ರಾಜ್ಯವ ಗಣನಾಥ ಆ ದೇವ ಉಂದಿಪೆ ನಿನಗೆ ಗಣನಾಥ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವಾ ಸರ್ವಕಾರ್ಯೇಷು ಸರ್ವದಾ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವಾ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ ಬತ್ತಿನಂಚಿನ ಗಣ್ಯ ವ್ಯಕ್ತಿಗಳಿಗೆ ನಮ್ಮನ ಯೋಜನೆ ವಿಭಾಗದ ಅಧ್ಯಕ್ಷರಾಯನ ಉಪಾಧ್ಯಕ್ಷರಾಯನ ಸುಧೀರ್ ಗಟ್ಟಿ ಕೋಟೆಕಾರಿ ಮೇರೆ ಬರ್ತದೆ ಸ್ವಾಗತ ಮಾಡ್ಕೊಂಡು ಕೇಳೋದಿಲ್ಲ. ಓಂ ಶ್ರೀ ಗಣೇಶಾಯ ನಮಃ. ಕುಲಸ್ವಾಮಿ ಸೋಮನಾಥ ದೇವರಿನ ಮನಸಾರಿನೊಂದು ಇನ್ನಿದ್ದ 42ನೇ ವರ್ಷದ ಯುವಜನ ಕ್ರೀಡಾ ಸಂಗಮ ಕಾರ್ಯಕ್ರಮದ ಉದ್ಘಾಟನೆ ಆಗಮಿಸುತ್ತಿದ್ದಾರೆ. ಇನ್ನಿದ್ದ ದೀಪ ಪ್ರಜ್ವಲನೆ ನಮ್ಮ ಗುರುವಾಯಿನ ಹರಿಶ್ಚಂದ್ರ ಗಟ್ಟಿ ಬೊಂಬಾಯಿ ಮನೆ ನಮ್ಮ ನಾಯಕರು ಕಾರಣಾಂತರ ಹಿಡಿದು ಈ ಕಾರ್ಯಕ್ರಮಕ್ಕೆ ಬರ್ರಾತಿಜಿ ಅರೇನು ಸ್ವಾಗತ ಬಂತಂದಿಲ್ಲ ಆದ್ರೆ ನಮಕ್ ಶುಭಾಶೀರ್ವಾದ ಕೊಡ್ತೇವೆ ಆಲ್ರೆಡಿ. ಅಂಚೆನೆ ಪಿರಂಜಿ ಗುರುಸ್ಥಾನ ನಿಪ್ಪುನಾರು ಶ್ರೀ ಯಾದವ ಗಟ್ಟಿ ಪಿಲಾರ್ ಮೇಳ್ಲೇರು ಬೇರೆಲ್ಲ ಯುವಜನ ವಿಭಾಗದ ಪರವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬಂತಂದಿಲ್ಲ. ಯಾದವ ಗಟ್ಟಿ ಮಂಡ್ಯ ಮೇರೆಗೂ ಯಾದವ ಗಟ್ಟಿ ಪಿಲಾರ್ ಮೇರೆಗೂ ಅರುಣ್ ಗಟ್ಟಿ ಅಗರಿಮಾರು ಶಾಲು ಪಡೆದು ಹೂಗುಚ್ಚ ಕೊರೆದು ಸ್ವಾಗತ ಮಾಡಿಕೊಂಡು ಕೇಳೋದಿಲ್ಲ. ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದಲ್ಲಿರು ಶ್ರೀ ದಯಾನಂದ್ ಗಟ್ಟಿ ಪಿಲಿಕೂರು ಅಧ್ಯಕ್ಷರೇ ಗಟ್ಟಿ ಸಮಾಜ ಸೇವಾ ಸಂಘ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬಂದಿಲ್ಲ. ಇವರಿಗೆ ದೀಕ್ಷಿತ್ ಗಟ್ಟಿ ಭಟ್ನಗರ ಶಾಲು ಕೊರೆದು ಹೂಗುಚ್ಚ ಕೊರೆದು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಕೇಳೋದಿಲ್ಲ. ಪುರಂಜಿ ಮುಖ್ಯ ಭಿನ್ನರಾಜರು ಡಾಕ್ಟರ್ ಶ್ರೀ ರೋಹನ್ ಚಂದ್ರ ಗಟ್ಟಿ ಗೌರವ ಅಧ್ಯಕ್ಷರು ಅಮೃತ ಮಹೋತ್ಸವ ಸಮಿತಿ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬಂದಿಲ್ಲ. ಯೋಜನೆ ವಿಭಾಗದ ಕ್ರೀಡಾ ಕಾರ್ಯದರ್ಶಿ ನೆಂಚಿನ ಪ್ರಜ್ವಲ್ ಗಟ್ಟಿ ಮೇರು ಶಾಲು ಮುಖ ಹೂಗುಚ್ಚ ಕೊರೆದು ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದು ಕೇಳೋದಿಲ್ಲ. ಶ್ರೀ ಯಾದವ ಗಟ್ಟಿ ಮಡ್ಯಾರು ಅಧ್ಯಕ್ಷರು ಸೋಮನಾಥ್ ಸೇವಾ ಸಮಿತಿ ಆರು ಬರೋಡಾತ್ರೆ ಅವರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬಂದಿಲ್ಲ. ಅಂಚನೆ ಯೋಜನೆ ವಿಭಾಗದ ಅಧ್ಯಕ್ಷರಾದ ಶ್ರೀ ಪ್ರಶಾಂತ್ ಗಟ್ಟಿ ಕೊಲ್ಯ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬಂದಿಲ್ಲ. ಇವರಿಗೆ ದೀಪಕ್ ಗಟ್ಟಿ ಕೋಟೆಕಾರು ಶಾಲು ಬೊಕ್ಕ ಹೂಗುಚ್ಚ ಕೊರೆದು ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದು ಪ್ರೀತಿಪೂರ್ವಕ ಕೇಳೋದಿಲ್ಲ. ಅಂಚನೆ ನಮ್ಮೊಟ್ಟಿ ಕಾರ್ಯಕ್ರಮದಲ್ಲಿ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದ ಶ್ರೀಮತಿ ಶ್ರೀಲತಾ ಗಟ್ಟಿ ಪಾಟೀಲ್ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬಂದಿಲ್ಲ. ಇವರಿಗೆ ಮಹಿಳಾ ವಿಭಾಗದ ಸಾವಿತ್ರಿ ಗಟ್ಟಿ ಉಚ್ಚಿಲ ಇಮೇರು ಬಂದಿದೆ ಶಾಲು ಬೊಕ್ಕ ಹೂಗುಚ್ಚ ಕೊರೆದು ಪ್ರೀತಿಪೂರ್ವಕವಾದ ಎದುಕೊಂಡು ಬಂದದ್ದು ಕೇಳೋದಿಲ್ಲ.
ಅಂಚನೆ ಈ ಕಾರ್ಯಕ್ರಮದ ಭಿನ್ನರಾದ ಎಂಗ್ಲೊಟ್ಟಿಗೆಲ್ಲೇರು ಯಾಪಲ ಜವಾನಿಯರಿಗೆ ಪ್ರೋತ್ಸಾಹ ಮಾಡ್ಕೊಂಡಂಚಿನಾರು ನಮ್ಮ ಸಮಾಜದ ಉಮೇಶ್ ಗಟ್ಟಿ ಉಪ ಲೆಕ್ಕನಾಧಿಕಾರಿ ಮೆಸ್ಕಾಂ ಮೆರೆಲ್ ನಾಯನ್ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮತ್ತೊಂದಲ್ಲ ಇವರಿಗೆ ಕಿಶನ್ ಗಟ್ಟಿ ಮುಂಡೋಣಿ ಶಾಲು ಬೊಕ್ಕ ಪೂಗೊಚ್ಚೆ ಕೊರದು ಈ ಕಾರ್ಯಕ್ರಮವನ್ನು ಎದುಕೊಂಡು ಬಂದದ್ದು ಪ್ರೀತಿಪೂರ್ವಕವಾಗಿ ಕೇಳಿದೆ. ಅಂಚನೆ ಈ ಕಾರ್ಯಕ್ರಮದಲ್ಲಿ ಸಮಾಜ ಮಾತೃ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ನೆಚ್ಚಿನ ದಯಾನಂದ್ ಗಟ್ಟಿ ಪಿಲಾರ್ ಮೆರೆಲ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬಂದೊಂದಲ್ಲ ಇವರಿಗೆ ನಿತಿನ್ ಗಟ್ಟಿ ಮುಂಡೋಣಿ ಈ ಶಾಲು ಬೊಕ್ಕ ಪೂಗೊಚ್ಚೆ ಕೊರದು ಈ ಕಾರ್ಯಕ್ರಮ ಎದುಕೊಂಡು ಬಂದದ್ದು ಪ್ರೀತಿಪೂರ್ವಕ ಕೇಳುವುದು. ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಬೈದಿನಚ್ಚಿನ ಮಾತಾ ಸಮಾಜ ಬಾಂಧವರಿಲ್ಲ ಕ್ರೀಡಾ ಮಿಗ್ಲಿಲ್ಲ ಒಟ್ಟಗಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬಂದೊಂದಲ್ಲ ಒಂದನೇ ಅವೇಲಕ್ಕ ಈ ಕಾರ್ಯಕ್ರಮದ ಇನ್ನೆರಡುವತ್ತಿನಂಚಿನ ನಮ್ಮ ಗುರುಸ್ಥಾನಡಿತ್ತಿನಂಚಿನ ಯಾದವ್ ಗಟ್ಟಿ ಪಿಲಾರ್ ಮೇರೆ ಈ ಕಾರ್ಯಕ್ರಮ ಉದ್ದೇಶಿಸಿದ್ದು ರಡ್ಡು ಅರಣ ಕೊರ್ಲಗಂಡದ ಮಾತು ಆರ್ನ ಕುಲ್ನಾಡಿಗೆ ಆರ್ನ ಆಶೀರ್ವಾದ ಪ್ರೀತಿ ಬೊಕ್ಕ ನಮ್ಮೊಟ್ಟಿಗೆ ಸಪೋರ್ಟ್ ವ್ಯಾಪಾರ ಉಂಡು ಬಂದದು ಆರ್ನ ಧನ್ಯವಾದ. ದುಂಬುಗು ಮಾತೃ ಸಂಘದ ಅಧ್ಯಕ್ಷರಾಯನಂಚಿನ ದಯಾನಂದ ಗಟ್ಟಿ ಪಿಳಿಕೋರು ಮೇರೆ ಆರ್ನ ರಡ್ಡು ಮದಿಪದ ಪಾತೆರ ಅಮೃತ ಮಹೋತ್ಸವದ ಒಂಜಿ ಕುಶಿತ ವಿಚಾರಡುಲ್ಲ ನಮ್ಮ ಕರೀನ 2 ವರ್ಷಡೊಂಜಿ ಊರುಗು ಬತ್ತರ ಮಾರಿದಾತ್ರ ಈ ಕ್ರೀಡಾಕೂಟ ನಡಪಾಯಿರಾಯ್ಜಿ ಈ ವರ್ಷ ಬೊಕ್ಕ ಯುವಜನಕ್ಕೂ ಮಾತ ಸೇರಿದು నేను ಆಯೋಜನೆ ಮಲ್ದೇನೆ ಬಹುಶಃ ಒಂಜಿ 7-8 ವರ್ಷ ದುಂಬು ನಮ್ಮ ಒಂಜಿ ನಿಘಂಟು ಬಂತದಿತ್ತ ಸ್ಪೋರ್ಟ್ಸ್ ಆ 4 ವಾರ ದಾಲಾ ಕಾರ್ಯಕ್ರಮ ದಿಯರ ಬಲ್ಲಿ ಸಮಾಜದ ಇಂಚಿನ ಕಾರ್ಯಕ್ರಮ ಕುಟ್ಟಿ ತಾಪಣ ಮನ್ಪುನ ಉದ್ದೇಶಡೆ ದಿವಂದ ಐಕೆ ಇತ್ತೇನೆ ನಂಗೆ ಸಾಕ್ಷಿ ಮಲ್ಪತಿ ಕಡೆ ಸಮಾಜ ಮುಂದುವರಿನಾಗ ಕಾರ್ಯಕ್ರಮಗಳು ಜಾಸ್ತಿ ಒಂದು ಬಂದಾಗ ಬದಲಾವಣೆಗೋಸ್ಕರ ಇಂಚ ಮಲ್ತಂಡಲ್ಲ ನಮ್ಮ ಮೂಲ ಕಾರ್ಯಕ್ರಮಗಳಿಗೆ ಪೆಟ್ಟು ಬರುವುದು ಬರ್ತದೆ ಐಕಾತ್ರ ಯಾನ್ ಪನ್ಪನಿ ಆಯ್ನಾತ್ ಡಿಸೆಂಬರ್ ನಮ್ಮ ಈ 4 ವಾರದ ಕಾರ್ಯಕ್ರಮ ದೀಪ ಐಟ್ಲ ಆಕೇರಿದ ದಿನದ ಪೂಜೆ ದಾನಿ ಅಂತೂ ಕಾರ್ಯಕ್ರಮ ದಿವೊಂದಿಜಾಡು ಇತ್ತ ಒಂಜಿ 2-3 ವರ್ಷಡು ಆ ದಿನಲ ಕಾರ್ಯಕ್ರಮ ದೀಪರೇಟ ಅವರ ಪೂಜೆ ದಾನಿಲ್ಲ ಅಂಚನೆ ಮಧ್ಯಾಹ್ನ ಮುಟ್ಟಾಗ ಮಸ್ತ್ ಜನಕ್ಕಳು ಸೇರಿರೆ ಸಮಾಜ ಸೇರಿರೆ ತೊಂದರೆ ಒಂದುಂಡು ಬಯ್ಯಗಾನಾಗ ರಾತ್ರಿ 10 ಗಂಟೆಗಾನಾಗ ಜನ ಸೇರುಂಡು ಮಕ್ಕ ಪೋಪುನ ಗೊಂದಲ ಅಂಚ ಆಯ್ನಾತ್ ಮಾತೆಟ್ಲ ಹೊಂದಾಣಿಕೆ ಅಂತೊಂದು ಸಮಾಜದ ಕಾರ್ಯಕ್ರಮಗಳು ನನಾತ್ ಯಶಸ್ವಿ ಆಪ್ಲೇಕ ನಮ್ಮ ಸಮಾಜದ ಮಾತೆಲ್ಲ ಸೇರಿದು ಯಶಸ್ವಿ ಮಲ್ಪಡೊಂದು ಯಾನೊಂಜಿ ಕೇನೊಂದಿ ಕುಡೊಂಜಿ ಸಮಾಜದ ಜವಾಬ್ದಾರಿ ವಹಿಸಿದ ಮಸ್ತ್ ಜನಲ್ಲ ಎಲ್ಲಿಲ್ಲ ಕೈ ತಪ್ಪು ಬಾಯಿ ತಪ್ಪು ಅಲಲ್ ತಪ್ಪು ಆದು ಪೋಪುಡು ಅವೇನು ಏರ್ಲ ಸಮಾಜದ ದಾಲ ಎಣ್ಣೆ ಅಂದೆ ಸಮಾಜದನೇ ಕಾರ್ಯಕ್ರಮ ನಮನೇ ಏನು ತಿದ್ದೊಂದು ಬೊಕ್ಕಲಾತ ಸಮಾಜ ಮುಂದುವರಿಯಲೆಕ ಸಹಕಾರ ಕೊರಡು ಈ ಗೊಬ್ಬು ನನಾತ್ ಯಶಸ್ವಿ ಆಡು ಏರ್ಲ ಮೇಯ್ಕ್ ಕೈಕ್ ಅಂಚನೆ ಮನಸ್ಸಿಗೆ ಗಾಯ ಅವಂದೆ ಎಡ್ಡೆ ಗೊಬ್ಬಲು ಎಡ್ಡೆ ರೀತಿಯ ಗೊಬ್ಬಲಿ ನನಾತ್ ಯಶಸ್ವಿನ ಕಂತು ಕೊರ್ಲಿ ಅದು ಪಡೆದೆ ಎನ್ನ 2 ಪಾತ್ರ ಮುಗಿಪೋಯ್ ಸೊಲ್ಲು ನೆಂಚದೆಪ್ಪುಲಿ ಸೊಂಜಿ ಸ್ಟ್ರಾಟಜಿ ಪಾಡೋದು ಇದಾಗಿ ಕೊಂಚ ತರೋ ಡಿಸಿಪ್ಲಿನ್ ಪಂಡದು ಬೋಡು ಆ ತರೋ ಡಿಸಿಪ್ಲಿನ್ ನಮ್ಮ ಮೈಂಡ್ ಸೆಟ್ ಬರ್ಪುಡು ಇದು ಆ ಮೈಂಡ್ ಸೆಟ್ ಮಾಡ್ಕೊಡು ಬಂಡ ನಂಗೆ ಒಂಜಿ ಎಲ್ಲಿ ಹಿಡ್ದಿಂಚೆ ಪುಟ್ಟದು ಬರೋಡು ಡಿಸಿಪ್ಲಿನ್ ಜೋಕ್ಲೆ ಇದಾಗಿ ಸ್ಪೋರ್ಟ್ಸ್ ಇಡು ಪಾಡುವ ಅಥವಾ ಸ್ಪೋರ್ಟ್ಸ್ ಇಡು ದೀಪ ಬಂಡ ಆ ಫಿಸಿಕಲ್ ಡಿಸಿಪ್ಲಿನ್ ಕನ್ನದು ಮೆಂಟಲ್ ಡಿಸಿಪ್ಲಿನ್ ಬರ್ಪುಡು ಯಾನ್ ವರ ನನ್ನ ಫ್ರೆಂಡ್ ಅವರು ಇಲ್ಲಿ ಬೇಸಿಕಲಿ ಮೇಕಲ್ ಜೈನ್ಸ್ ನಂಗೆ ಪೂರ ಗೊತ್ತುಂಡು ಅಕ್ಲಿತೆ ಈ ಮರ್ವಾಡೀಸ್ ನಮ್ಮ ಪಾತಿಯರು ಅಕ್ಲು ಬಾರಿ ಕಂಜೂಸು ಅದು ಕಾಸಿಜ್ಜಕ್ಲು ಕಾಸು ಕೊರ್ಪುಜರು ಬಿಚ್ಚುಜರು ಅಂಚ ಇಂಚ ಬಟ್ ಇನ್ನು ಕ್ಲೋಸ್ ಫ್ರೆಂಡ್ ಒರಿ ಮಾರ್ವಾಡಿ ಆನೊಟ್ಟಿಗೆ ಯಾನ್ ಸುಮಾರು ಕೊಡಿ ಪೋತೆ ಟ್ರೆಕ್ಕಿಂಗ್ ಪೋಪಾಯನ್ ವರ್ಷಗರಾಜಿ 10 ದಿನ ಪೂರ ದೂರ ಕಾಡಿಗೆ ಪೂರ ಪೋಪಾಯಂಕಲ್ ಟ್ರೆಕ್ಕಿಂಗ್ ಮಾಡ್ತದೆ 10 ದಿನ
ಅಂಚ ಒಂಜಿ ನಾಲೈನ್ ಕೊಡಿ ಪೋದಿತ್ತ ಅಕ್ಲೆನ ಜೈನೆರ್ನ ಒಂಜೊಂಜಿ ದೇವಸ್ಥಾನ ಉಂಡು ಒಂಜಿ ಪಾಲಿಂತನ ಅಂದ ಒಂಜಿ ಉಂಟು ಗುಜರಾತ್ಡು ಒಂಜಿ ಗಿರ್ನಾರ್ ಪಂಡದು ಉಂಟು ಅವು ಏತು ಪಂಡ 10,000 ಸ್ಟೆಪ್ಸ್ ಉಂಡೇರು ವಿತ್ ಬೋರ್ಡ್ ಪಂಡ ಗಿರ್ನಾರ್ದ ಕೊಡಿಕ್ ಬೋರ್ಡ್ ಅಂಡ ಅವಳು ಒಂಜಿ ದೇವೆಲ್ಲ ಗುಡಿ ಉಂಟು ದತ್ತಾತ್ರೇಯ ಸ್ವಾಮೀಜಿನ ಗುಡಿ ಉಂಟು ಅಡೆಗೆ ಪೋಡು ಪಂಡ ಇಲ್ಲಿ ಪುಲಿಯಕಾಂಡ 4 ಗಂಟೆಲ್ಲ ಕೊಡು ದೊಂಬತ್ತಿ ಬೊಕ್ಕ ಬೇರೆ ಹಚ್ಚಿ ಅಡೆ ಮುಟ್ಟಿನಾಗ ಒಂಜಿ 11 ಜಾಪಡು 11 ಆನಾಗ ಆತ ಎತ್ತರ ಮಸ್ತ್ ಎತ್ತರ ಆ ಜಾಗೆ ಅಲ್ಪ ಉಂತು ತೂಪುನ ಪೊರ್ಲು ಬಾರಿ ಶೋಕುಂಡು ಪಂಡ ಇಡೀ ಒಂಜಿ ಭೂಮಿ ಫುಲ್ ವೃತ್ತಾಕಾರ ಅದು ತೂವಲಿರ ಒಂಜೇ ಗುಡ್ಡ ಎತ್ತಿನೇಟ ಆತದ ಹಾರಿಝನ್ ಪನ್ಪರತ್ತೆ ಅಂಚ ಅಲ್ಪ ಅಕ್ಲ್ ಜೈನ್ ಸನ್ಯಾಸಿಲುಲ್ಲೇರು ಅಕ್ಲ್ ದಿಗಂಬರಾಸುಲ್ಲೇರು ಅಕ್ಲ್ ಡ್ರೆಸ್ ಪಾಡಿಜಾರು ಅಕ್ಲ್ ಪುಲ್ಯಕಾಂಡೆ ಪೋಪೇರು ಎಂಕಲ್ ಮುಟ್ಟು ಹೋಯ್ತಾರೆ ಪೋನಾಗ 10 ಸ್ಟೆಪ್ ಒಂಜಿ 200 ದಾನಾಗ ಸೇಂಕೆ ಹೋಯ್ತು ಒಂದು ಅಲ್ಪ ಅಲ್ಪ ರೆಸ್ಟ್ ಒಂದು ಪೋಂದಿತ್ತ ಅಕ್ಲ್ ದಿಗಂಬರ ಸ್ವಾಮೀಜಿ ಕಾಂಡೆ ಪೋಪೇರು ಪುಲ್ಯಕಾಂಡೆ ಕಾಲು ಒಂಜಿ ಇಂಚ ಟಾರ್ಚ್ ಬತ್ತೊಂಜಿ ಅವು ಒಂಜಿ ಅಡಿಪ್ಲೆ ಕೊಪ್ಪು ಐನು ಇಂಚ ಇಂಚ ಅಂತಂದು ಮಿತ್ತು ಪೋಂದಿತ್ತೇರು ಅಕ್ಲ್ ಪೋಪುನ ಸ್ಪೀಡ್ ತುಂಡ ಬಲ್ತು ಪೋಯ್ಲಕ ಪೋಂದಿತ್ತೇರು ಅಕ್ಲ್ ಒಂಚೂರ್ಲ ಸುಸ್ತಿಜ್ಜಿ ಎದ್ದಿಜ್ಜಿ ಅಕ್ಲೇನ ಡಿಸಿಪ್ಲಿನ್ ಎಂಚೋಂಡು ಅಕ್ಲು ಏರೆಗ್ಲ ಚೋಜನ್ಲ ಇಜ್ಜಾರು ಅಕ್ಲು ತಿಕ್ಕುನ್ಲ ಇಜ್ಜಾರು ಪಾತೆರು ಬಟ್ ಅಕ್ಲೆನ ಒಂಜಿ ಫಿಸಿಕಲ್ ಸ್ಟ್ರೆಂತ್ ಸ್ಟ್ಯಾಮಿನಾ ಪೂರ ತೂಂಡ ಅಕ್ಲು ಏರೆಲ್ಲ ಮೆಚ್ಚರೆ ಬೋಡಾದ ಮನ್ಪುನೆತ್ತ ಅವು ಅಕ್ಲಿಗೆ ಒಂಜಿ ಸಾಧನೆ ಆ ಸಾಧನೆ ಓಡೆ ಮುಟ್ಟ ಪೊತ್ತುಂಡ ಅಕ್ಲು ಐನ್ ಜೋಕ್ಲೆಗ ಕನಪ ಹೊಡ್ಪಂಡದು ಅಕ್ಲಿನ ಮರವಾಡಿ ಸಮಾಜದ ಅಥವಾ ಜೈನರ್ ನೆಟ್ ಕನ ಹೊಡ್ಪಂಡು ಭಯಂಕರ ಶಿಸ್ತುಬದ್ಧವಾದ ಅಕ್ಲಿನ ಒಂಜಿ ಪ್ರೋಗ್ರಾಮ್ ಉಪ್ಪುಂಡು ನವೀನ ಅನ್ಪನ್ಪೇರು ಆ ನವೀನಾಡ ಎಂಚ ಪಂಡ ಪೂರಾ ಜವಾನಿಯರೆಲ್ಲ ಸೇರ್ಪಾವೆ ಅಕ್ಲಿಗೆ ಒಂಜಿ ಸ್ಪಿರಿಚುವಲ್ ಜರ್ನಿ ಪಂಡ ಆಧ್ಯಾತ್ಮಿಕವಾದ ಬೆಳೆ ಹೊಡು ಪಂಡ ಆ ಗ್ರೂಪ್ ಎಂಚಾಂಡ ಪುಲ್ಯಕಾಂಡ 4 ಗಂಟೆಗೆ ಬತ್ತದು ಯಾರ ಬ್ಯಾಂಡ್ ಬಟ್ಟದು ಲಕ್ಕಾವೇರು ಇಲ್ಲ ಆ ಬ್ಯಾಂಡದ ಪೋಡಿಗೆ ದುಂಬೆ ಲಕ್ಕುವರು ಆತು ಜೋಡ್ ಹಾಕುವರು ಸೊ 4 ಗಂಟೆ ಲಕ್ಕನ ಕಡಕ್ಕದ ಆ ಟೈಮಿಗೆ ಉಪವಾಸಗಳು ಅಕ್ಲೆ 14 ದಿನ ಉಪವಾಸ ಐಟು ಒಂಜಿ 5,000 ಸ್ಟೆಪ್ ಅಕ್ಲೆ ಒಂಜಿ ಮಲ್ಲದ ದೇವಸ್ಥಾನ ಉಂಟು ಐಕೆ ನಡತೊಂದೇ ಪೋಡು ಖಾಲಿ ಬಂಜಿಡು ಮೂಜಿ ಸತಿ ಮನ್ಪವರು ಕಾಂಡೆವರ ಮಧ್ಯಾಹ್ನವರ ಕಂಪಲ್ಸರಿ ಮಾತಾ ಯುವಕರಿಗೆಲ್ಲ ಕಂಪಲ್ಸರಿ ಮಂತಿದೆ ಐಟ್ ಅಕ್ಲಿಗೆ ಫಿಸಿಕಲ್ ಡಿಸಿಪ್ಲಿನ್ ಮೆಂಟಲ್ ಡಿಸಿಪ್ಲಿನ್ ಬರ್ಬೋದು ಎನ್ನ ಮಟ್ಟಿಗೆ ಯಾನ್ ತೂತಿನೇಟು ಆ ಜೈನೇರಿನ ಒಂಜಿ ಡಿಸಿಪ್ಲಿನ್ ಯಾನ್ ಏರ್ನೆಟ್ಲ ತೂತಿಜಿ ಅಕ್ಲು ಒವೇ ಆವಾಡಿ ಕಾಸು ಖರ್ಚು ಅನ್ಪೇರೆ ಎನ್ನ ಫ್ರೆಂಡಿಗೆ ಏತ್ಲ ಕೊರ್ಪೇರು ಬಟ್ ಫೈನಲ್ ಪೂರ ಬಿಲ್ ಉಪ್ಪೋಡು ಒಂಜೊಂಜಿ ಪೈಸೆ ಓಲ್ಮಂತ ಎಂಚ ಖರ್ಚಿನವಂತ ಇಂಚಿನೆಕ್ ಮಂತ ಕೇಂದ್ರ ಅಂಡ್ ಬಿಲ್ ಉಂಡ ಕರೆಕ್ಟ್ ಅಕ್ಯುರೇಟ್ ಆಗಿ ಮೇಂಟೈನ್ ಮಾಡಿದ್ದಾನ ಆ ಫಿಸಿಕಲ್ ಡಿಸಿಪ್ಲಿನ್ ದಾಕ್ಲಿಗೆ ಆ ಮೆಂಟಲ್ ಡಿಸಿಪ್ಲಿನ್ ಬರ್ಬೋದು ಅಂಚ ಈ ಸ್ಪೋರ್ಟ್ಸ್ ಒಂಜಿ ಎನ್ನ ಪ್ರಕಾರ ಎನ್ನ ಅನಿಸಿಕೆ ಪ್ರಕಾರ ಅವು ನಮ್ಮ ಮೆಂಟಲ್ ಡಿಸಿಪ್ಲಿನ್ ಕನರೆ ಬೋಡೋದು ಪುನಃ ಅಂಚ ಅದ ನಮ್ಮ ಅವೇ ಉದ್ದೇಶ ದುಂಬುಕೊಂಡ ನಮ್ಮ ಇಟ್ಟು ದುಂಬರ್ಪ ಸೊ ಎನ್ನ ಪನ್ಪುನ ಉದ್ದೇಶದಾದ ಬಂಡು ನಮ್ಮ ಒಂಜಿ ಸಂಘಟನೆ ದುಂಬು ಬರೋಡು ನಮ್ಮ ಒಂಜಿ ಸಮಾಜಡು ದುಂಬರೋಡು ಬಂಡ ನಮ್ಮ ಒಂಜಿ ಎಫರ್ಟ್ ಪಾಡೋಡು ಎಫರ್ಟ್ ಇಜ್ಜಂದೆ ದುಂಬು ಬರ್ಪುಜ ಐ ಶುರು ಆಪುನಿ ಮಾತೆಟ್ಲ ಡಿಸಿಪ್ಲಿನ್ ಇತ್ತೆ ಲಡ್ಡು ಮೂಜಿ ಫಂಕ್ಷನ್ ಏನು ಅಟೆಂಡ್ ಆಯ್ ಟೈಮ್ ಇತ್ತೇನ ಆ ಟೈಮಿಗೆ ಎಲ್ಲ ಬರ್ಪುಜರು ಏಪ ಒಂಜಿ ಗಂಟೆ ಬಿಡು ಏರೆಗ್ಲ ಬೇಜಾರು ಮನ್ಪುನ ಉದ್ದೇಶ ಇತ್ತು ಯಾನ್ಲ ಅಂಚನೆ ಇತ್ತೆ ದುಂಬು ಬಟ್ ಕ್ರಮೇಣ ಕಲ್ತ ಒಂದು ಒವೇ ಒಂಜಿ ಸಂಘಟನೆ ಅವಡು ಸಮಾಜ ಅವಡು ಇತ್ತಾರು ನಮ್ಮ ಅಧ್ಯಕ್ಷರು ಬಂಡೆ ಲೆಕ್ಕನೆ ಏರ್ಲ ಸಮಯ ಬರ್ಪುಜೇರು ಏರ್ಲ ಸಮಯ ಅವು ನಮ್ಮನೆ ಬೆಳೆಪವಡು ಈ ಸಮಯ ಬಂದಾಗ ನಮ್ಮ ಪೋಡ ಶಾಲೆಗೆಂಚ ನಮ್ಮ ದಾಯಿಗೆ ಎನ್ಮರೆಕ್ ಮಂತದಿತ್ತೀರ ಒಂಜಿ ಸಮಯ ಪ್ರಜ್ಞೆ ಬರೋಡು ಬಂಡದು ಎನ್ನ ಲೆಕ್ಕಡ್ಲ ಐನ್ ನಮ್ಮ ದುಂಬುಕೊನೋಡು ಬೊಕ್ಕ ಆ ಒಂಜಿ ಡಿಸಿಪ್ಲಿನ್ ಬರ್ತೇನ ನಮ್ಮ ಮಾತೆಟ್ಲ ದುಂಬರ್ಪ ಆ ಡಿಸಿಪ್ಲಿನ್ ಏಪ ಬರ್ಪುಜಿ ಅಪಗ ನಮ್ಮ ದುಂಬರರೆ ಸಾಧ್ಯ ಹೆಚ್ಚಿ ಅವು ನಮ್ಮ ಎಣ್ಣಿ ಲೆಕ್ಕ ವಿಶ್ಫುಲ್ ಥಿಂಕಿಂಗ್ ಬಂದ್ಬೇರು ಇಂಗ್ಲೀಷ್ ಪಂಡ ಎಂಕ ಎಡ್ಡೆ ಆವಡು ಪಂಡ ಎಡ್ಡೆ ಆವಡತ್ತು ಎಡ್ಡೆ ಎಂಚ ಮನ್ಪುನಿ ನೋಡು ಅಂಚ ಪಂಡದು ವಾಟ್ ಐ ವಾಂಟ್ ಟು ಸಜೆಸ್ಟ್ ಇಸ್ ಇತ್ತದ ಜವಾನಿಯರು ಇತ್ತದ ನೆಕ್ಸ್ಟ್ ಜನರೇಷನ್ ಜವಾನಿಯರು ಆ ಇನ್ನು ಮಸ್ತ್ ಸೀರಿಯಸ್ ಆದ್ಯತೆ ನೋಡಾಪುಂಡು ಪಂಡ ಎಂಚ ಎಂಕಲು ಸಮಯಕ್ಕೆ ತಕ್ಕ ಸಂಘಟನೆ ಅನ್ಪುನಿ ಮತ್ತು ಯೋಚಿಸಿನ ರೀತಿ ಚೇಂಜ್ ಮಾಡ್ಕೊಡು ಅಂದು ಪಂಡದು ಎನ್ನ ರಡ್ಡು ಪಾತ್ರ ಪಾತ್ರ ಆರೆಗಲ ನಮ್ಮ ಸಮಾಜ ಪರವಾದ ವಂದನೆ ನನ್ನ ದುಂಬಗು ನಮ್ಮೊಟ್ಟಿಗೆ ಉಂಟದು ನಮಗ ಪೂರ ಕಾರ್ಯಕ್ರಮಗು ಒಳ್ಳೆಯ ರೀತಿದ ಆಪುಜಿ ಮಲ್ಪುನ ಬೇರೆ ಹೆಚ್ಚಿ ಯಾನು ಒಳ್ಳೆ ಅನಿಕಲೊಟ್ಟಿಗೆ ಬಂದ ರೋಹಣನ್ನೇ ಆ ಬಾರಿ ಶೋಕ ಪಂಡೇರು ಕ್ರೀಡೆ ಪಂಡದಾದ ಎನ್ನ ಲೆಕ್ಕಡ್ಲ ಕ್ರೀಡೆ ಪಂಡ ಶಿಸ್ತು ಶ್ರಮ ಶ್ರದ್ಧೆ ಆ ಮೂಜನೆ ಒಟ್ಟಿಗೆ ಒಂಜಿ ಫ್ರೇಮ್ ಪಂಡ ಒಂಜಿ ಕಾಲಮ್ದಲ್ಲ ಐತು ಪಂಡ ಅವು ಕ್ರೀಡೆ ನಮ್ಮ ವಿನ್ನಾಪ ಪಂಪಿನ ಮುಖ್ಯ ಹತ್ತಿ
ಬಹುಶಃ ನಮ್ಮ ಪಾರ್ಟಿಸಿಪೇಟ್ ಮಂಪಿನ ಭಾಗವಹಿಸುವಿಕೆ ಮುಖ್ಯ. ಭಾಗವಹಿಸದೆ ಓ ಕ್ರೀಡೆಲ ಅವಡು ಲೈಫ್ ಅವಡು ಎಂಚಿನನೇ ಒಪ್ಪಾಡು ವಿನ್ನರ್ ಚಾನ್ಸ್ ತಿಕ್ಕುನಿ ಅಟ್ ವಿನ್ನರ್ಸ್ ರನ್ನರ್ಸ್ ಪಂಡ ರಡೇ ಜನ ರನ್ನರ್ಸ್ಲ ಸೋತುದುಪ್ಪೆ ವಿನ್ನರ್ಸ್ ಪನ್ಪನ ಒಂಜಿ ಕಡೆ ವಿನ್ ಆದುಪ್ಪೆ ಆಂಡ ಏರ್ ಪೂರ ಭಾಗವಹಿಸಿದಾರ ಅಕಲ್ ಪೂರ ಎನ್ನ ಲೆಕ್ಕಡೆ ವಿನ್ನರ್ಸೆ ದಯಪಂಡ ಈತು ಮಲ್ಲರ 10,000 ಜನ ಒಪ್ಪುನ ಸಮಾಜಡ್ ಒಂಜಿ ಸಾರದ ರೇಸ್ ಇತ್ತು ಐಟು ಉಪ್ಪುನಿ 15 ಜನ ಆ 15 ಜನ ಎಂಚಿನ ನೋಡು ಪಂಡ 9,50 ಜನದ್ದು ಯಾನ್ ಎದುರು ಉಳ್ಳೆ ಪನ್ಪುನ ಅಕ್ಲೇದು ವಿನ್ನತೆ ಬಟ್ ಲಾಸ್ಟ್ದ 15 ಜನದ್ದು ಸೋತುದುಪ್ಪೆ ಆಂಡ ನಮ್ಮ ಜಾತಿದ 9,500 ಜನದ ಎದುರು ಡಯವುಲ್ಲ ಪನ್ನ ಒಂಜಿ ಪಾತ್ರ ನಿಕಲು ನೆನಪುದಿವಲ್ಲೆ ಕ್ರೀಡೆ ಇಲ್ಲದಕ್ನ ಪ್ರೋತ್ಸಾಹ ಬಹುಶಃ ಇತ್ತದ ಕ್ರೀಡೆಗೆ ಉಪ್ಪುನ ಫೆಸಿಲಿಟೀಸ್ ಎಂಕುಲ ಲೈಫ್ ಎಂಕುಲು ಎಲ್ಲಿ ಒಪ್ಪುನಾಗ ಇತ್ತುದುಂಡ ಎಂಕುಲ ಒಂಜಿ ಕ್ರೀಡೆದ ಲೈನ್ ಪದೊಂದು ಎಂಚಿನಲ್ಲ ಚಾನ್ಸ್ ಉಂಡು ಇತ್ತದ ಆತ್ ಸ್ಕೋಪ್ಸ್ ಉಂಡು ಆತ್ ಇನ್ವಾಲ್ವ್ಮೆಂಟ್ ಉಂಡು ಪೇರೆಂಟ್ಸ್ ನಕಲ್ನ ಅಂಚೆ ಅದು ಇತ್ತದ ಜೋಕುಲು ಭವಿಷ್ಯದ ಎಡ್ಡ ಮಂದಿನ ಜೋಕುಲು ತೋಜೋಡು ಅಕ್ಲಾಗ ಇಲ್ಲದ ಸಪೋರ್ಟ್ ಮಲ್ಲ ತಿಕ್ಕೊಂಡು ಎಂಕುಲು ದುಂಬು ಕ್ರೀಡೆಗೆ ಬೋಡಿನ ಫಸ್ಟ್ ಒಂಜಿ ಇಲ್ಲಾಗ ಪಂತಿಗೆ ನೋಡು ಅಮ್ಮನ ಅಕ್ಲ ಪಾತ್ರ ಜನ ಒಂದ ಪಂತಿಗೆ ಒಂತದ್ದು ಬೊಕ್ಕ ಪೋ ಜನ ಬೆಜಕ್ರಗೆ ಒಂತದ್ದು ಬೊಕ್ಕ ಪೋ ಬಂದು ಇತ್ತಂಚೆಜಿ ಗೊಬ್ಬು ನಮಗ ಬಂಡ ಅಮ್ಮನೆ ಕಾಂಪ್ಲೇನ ಹಾರ್ಲಿಕ್ಸ್ ಸಂಬಂಧದ ಬಾಲ್ಗಟ್ಟಿಗೆ ಪೋಪುನಂಚಿನ ಸೀನ್ ನಮ್ಮ ತುಪ್ಪ ಅಂಚೆ ಅದೇ ಪರಿಸ್ಥಿತಿ ಬದಲಾವಣೆಲ್ಲ ಬೈದಲ್ಲಿ ನಮಗೆ ಇತ್ತ ಆಯ್ನಾತ ಚಾನ್ಸ್ ಉಂಡು ಇತ್ತದ ಕೇಲ್ ಇಂಡಿಯಾ ಇಂಡಿಯಾ ಪೂರ ಪಂಡದ ಜೋಕ್ಲೆಗೆ ಮತ್ತೆ ಸ್ಕೋಪ್ಸ್ ಉಂಟು ಅಯ್ನ ಪೂರ ನಮ್ಮ ಯೂಸ್ ಮಮ್ಗ ಮಸ್ತ್ ಪಾತಿರ್ನಂಚಿನ ಪೂರ್ತತ್ ಅಂಚಾದ ನನ್ನ ಆಪಿನಂಚಿನ 2 ದಿನದ ಕ್ರೀಡೆ ಭಾರಿ ಶೋಕುಡಾವಡು ದೇವರ ದಯಟೆ ಏರೆಗ್ಲ ಮನಸ್ಸಿಗೆ ಕೈಕಾರ್ಗೆ ಬೇನೆಜ್ಜನ್ಲೆಕ ಸೋಮನತೆ ಮನ್ಪುನಂಚಿನ ಯೋಗ್ಯ ಭಾಗ್ಯ ನಮಕ್ ಕೊರಡು ನಮ್ಮ ಜಾತಿ ಸಮಾಜಡ್ ಒಂಜಿ ಉತ್ತಮವಾದಿನ ಪ್ಲೇಸ್ಮೆಂಟ್ ಓಂಡಲ ಡಿಸ್ಟಿಕ್ ಹತ್ತಿನ ಸ್ಟೇಟ್ ಹತ್ತಿನ ನ್ಯಾಷನಲ್ ಏನಾಣಲ ಒಂಜಿ ಇನಿ ನಮ್ಮ ಸ್ಟೆಪ್ ದಿಯಂಡ ನೆಕ್ಸ್ಟ್ ಒಂಜಿ 2-3 ವರ್ಷ ಓಂಡಲ ಒಂಜಿ ಪ್ಲೇಸ್ ಹಾಕನಂಚಿನ ತೂಪಿನಂಚಿನ ಭಾಗ್ಯ ನಮಕೊಪ್ಪಡ ಪನಂದು ಬತ್ತಿತ್ತಿನ ಪೂರರೆಗ್ಲ ಬೊಕ್ಕರ ಶುಭನ ಆರೈಕೆ ಮಂತೊಂದು ಪೂರರೆಗ್ಲ ಎಡ್ಡ ರೀತಿಯ ಕ್ರೀಡೆ ಆವಡು ಸರ್ವ ಜನ ಸುಖಿನೋ ಬಂತು ಕರೆಕ್ಟ್ ಟೈಮಿಗೆ ವೈದ್ಯರು ಅವರಿಗೆ ಜೀವನ ಗಟ್ಟಿ ಮುಂದೋಣಿ ಮೇರೆ ಶಾಲು ಬಕ್ಕ ಪೂಗಚ್ಚ ಕೊರ್ದು ಈ ಕಾರ್ಯಕ್ರಮ ಗೆದ್ದುಕೊಂಡು ಬರೋದು ಕೇಳಬಹುದು. ನಮ್ಮ ಗಟ್ಟಿ ಯುವಜನ ವಿಭಾಗದ್ದು ನಮ್ಮ 42ನೇ ವರ್ಷದ ನೇಟು ನಮ್ಮ ಈ ವರ್ಷ ಪಣ್ಣಾಗ 2 ವರ್ಷ ಕೋವಿಡ್ ಆಗಿ ಬೊಕ್ಕ ಎಂಕುಲು ಜಾಸ್ತಿ ಮುಲ್ಪ ಟರ್ನ್ಔಟ್ ಮತ್ತೆ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇತ್ತಲ್ಲ ಆಡ ಬಯ್ಯಾನಾಗ ಒಂದು ಒಂಜಿ ಎಂಚಿನ ನಮ್ಮ ಟಾರ್ಗೆಟ್ ಉಂಡೋ ಮುಗಿವು ಒಂಜಿ ಮುಖ್ಯವಾದ ವರ್ಷ ನಮ್ಮ ಸಮಾಜ ಬಾಂಧವರಿಗೆ ಒಂಜಿ ಕ್ರೀಡಾಕೂಟ ನಡತ್ತನಲ್ಲ 75ನೇ ವರ್ಷಕ್ಕೆ ಒಂಜಿ ಅಭೂತಪೂರ್ವವಾದ ಒಂಜಿ ಮಲ್ಲ ಮಟ್ಟ ನಡಪಡೊಂದೊಂಜಿ ಆಶೆ ಪೂರೈಕೆಗಳುಂಡು ಈ ನಿಟ್ಟಿನಲ್ಲಿ ನಮ್ಮ ಕ್ರೀಡೆ ಉಪ್ಪಡು ಸಾಂಸ್ಕೃತಿಕ ಉಪ್ಪಡು ನಮ್ಮ ಮೆಡಿಕಲ್ ವೈದ್ಯಕೀಯ ಶಿಬಿರ ಉಪ್ಪಡು ಇಂಚಿನೇನು ಪೂರ ನಮ್ಮ ಆ ಒಂಜಿ ಅಭೂತಪೂರ್ವ ಕಾರ್ಯಕ್ರಮ ಅಂತದ್ದು ನಮ್ಮಲ ಒಂಜಿ ಸಮಾಜೋಡು ಜನಕ್ಲೆ ಕೊಡುಗೆ ಕೊರ್ಪ ನಮ್ಮಲ ಒಂಜಿ ಸಂಘಟನೆ ದುಂಬರ್ಕ ಸುಮಾರು ಜನನ ನಮ್ಮ ನೇಟು ಸೇರ್ಪವಾದ ಇದು ಒಂಜಿ ಸಕ್ರಿಯವಾದ ಸಕಾರಾತ್ಮಕವಾದ ದುಂಬು ಬೋರ್ಡ್ ಬಂದ್ಪುನ ಉದ್ದೇಶ ಹಿರಿಯರನ್ನ ಪೂರ ಕಮಿಟಿದ ಸಮಿತಿ ಸದಸ್ಯರನ್ನ ಈ ನಿಟ್ಟಿಡು ಏನೊಂಜಿ ಫಸ್ಟ್ ಅದೊಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ ಬಂದ್ಪುನ ಲೆಕ್ಕೋಡು ಏನೊಂಜಿ ಪವರ್ ಲಿಫ್ಟಿಂಗ್ ದ ನ್ಯಾಷನಲ್ ರೆಫರಿ ಬಾಡಿ ಬಿಲ್ಡಿಂಗ್ ದ ಅವಡು ಯೂನಿವರ್ಸಿಟಿ ಫುಟ್ಬಾಲ್ ಪ್ಲೇಯರ್ ಆಯ್ನ ಒಂಜಿ ನೆಲೆಟ್ ನಿಕುಲ್ ಎತ್ತಾರಂದು ಯಾನೇನು ನಿಕ್ಲೆಗೆ ಈ ಸಂದರ್ಭಡು ಎನ್ನ ಸೈಡೆಡ್ ನಿಕ್ಲೆಗೆ ಖಂಡಿತ ನಿಕ್ಲೆಗೆ ಒಂದು ನಮ್ಮ ಗಟ್ಟೀಸ್ದ ಅರುಣ್ ಗಟ್ಟಿ ಉಳ್ಳೇರು ಅವ್ರನ್ನ ಫಸ್ಟ್ ಮನ್ಪುನಾಗ ಆ ಇನಾಗ್ರೇಷನ್ ಜಿಮ್ಮು ಲೆತ್ತೇರು ಆನಿ ಎಂಕುಲ್ ಪಣ್ಣ ಪಾತ್ರ ಇನ್ನು ಸರಿಯಾ ಒಂದುಂಡು ಅವ್ರನ್ನ ಒಂಜಿ 10 ಜನ ಒಂಜಿ ನ್ಯಾಷನಲ್ ಪೋಪುನಂಚಿನ ಪವರ್ ಲಿಫ್ಟರ್ ಐಟು ನಮ್ಮ ಗಟ್ಟಿಲ್ಲ ಉಳ್ಳೇರು ಪಿದೇದ ಅಕ್ಕಲು ಉಳ್ಳೇರು ಉದಿದು ಬತ್ತೇರು ನಿಜವಾದ ಅಕ್ಕಲ ಟೀಸೆಲ್ಲ ಆವಡಿತ್ತು ಇತ್ತ ನ್ಯೂಜಿಲೆಂಡ್ದ ಆಕ್ಲ್ಯಾಂಡ್ ನಮ್ಮ ವರ್ಲ್ಡ್ ಪವರ್ ಲಿಫ್ಟಿಂಗ್ ನಡ್ತೊಂದುಂಡು ನಮ್ಮ ಊರ್ದ ಅಕ್ಕಲು ಒಂಜಿ 6 ಜನ ಆಲ್ರೆಡಿ ಇತ್ತನೆ ಪ್ಲೇಸ್ ಹಾಕಿದೇರು ದುಂಬುದ ಸಲಟ್ಟು ಯಾನ್ ಗಟ್ಟೀಸ್ ಜಿಮ್ಮುದ ನಮ್ಮ ಸದಸ್ಯರಾವಡು ನಮ್ಮ ಗಟ್ಟಿಲು ಪೂರೆರ್ಲ ನೆಟ್ ಬರಡಂದೇನು ದುಂಬು ಎಂಗಲ ಕಾಲ ಇತ್ತು ನಮ್ಮ ಸೀತಾರಾಮ್ ಗಟ್ಟಿರ್ ಕಬಡ್ಡಿ ಗೊಬ್ಬುನಾಗ ಶಿವಾನಂದ ಗಟ್ಟರ್ ವಾಲಿಬಾಲ್ ಗೊಬ್ಬುನಾಗ ಬೊಕ ಪವಿತ್ರ ಗಟ್ಟಿರ್ಲ ನಮ್ಮ ಗೊಬ್ಬುನಾಗ ಎಂಗ್ಲೆಡ್ ಒಂಜಿ ಇತ್ತಿನಿ ಉಂಡ ಒಂಜಿ ಮಂಜಲ್ ಕಲರ್ದ ದಪ್ಪದ ಒಂಜಿ ಒಂದು ಟೀ ಶರ್ಟ್ ಅವು ಬುಂಡ ಐರ್ದೆಚ್ಚ ಪಾಡರೆ ಎಂಕಲ್ಡ ತಾಕತ್ಲೆಜ್ಜಾಣ್ ಆಡ ಸಾಧನೆ ಎಂಕಲಿಗೆ ಸಂಪನ್ಮೂಲ ಕೊರತೆ ಇತ್ತನಲ್ಲ ಸಾಧನೆಗೆ ದಲ ಕಮ್ಮಿ ಜಾಡ್ ನಿಜವಾದ ಸಂಪನ್ಮೂಲ ಕೊರತೆ ದಲ್ಪ ಸಾಧಿಸುನೇ ಮಲ್ಲ ಸಾಧನೆ ಈ ನಿಟ್ಟಿಡು ಈತೆ ಮಕ್ಕಳು ಪಡ್ಲೇಕನೆ ನಿತ್ಯದ ಬತ್ತಿನ ಇಂಚಿನ ಫೆಸಿಲಿಟಿ ಉಂಡು ಇನ್ಫ್ರಾಸ್ಟ್ರಕ್ಚರ್ ಪೂರ ಉಂಡು ದಯಮಂತ ದೆತೋನ್ಲೆ ಈತೆದ ಪಂಡ ನಮ್ಮ ಯೂನಿವರ್ಸಿಟಿಡ್ಲ ನಮ್ಮ ಗ್ರೇಸ್ ಮಾರ್ಕ್ ಕೊರ್ಪುನ ಅವಾರ್ಡ್ ಜಾಬ್ ಉಡ ಒಂದುಂಡು ಪೂರ ಉಂಡು
ಅಂಚೆನೆ ನೆಕ್ಸ್ಟ್ ಕೂಡ ಈತನೇ ನಮ್ಮ CM ಪಂಡ್ಲೇಕನೆ ಒಂಜಿ 2% ನಮ್ಮ ಕ್ರೀಡಾಕೂಟ ನಮ್ಮ ನಿಜವಾದ ಕರ್ನಾಟಕ ಗೌರ್ಮೆಂಟ್ ಕ್ರೀಡಾಕೂಟ ಅನ್ಕೊಂಡ ಇಜ್ಜಿ ರಡ್ಡೇ ವಿಷಯಗಳು ಒಂಜಿ ಪೊಲೀಸು ಒಂಜಿ ಫಾರೆಸ್ಟ್ ಐಟ್ ಒಂಚೂರು ಅಪಾಯಿಂಟ್ಮೆಂಟ್ ಗುಂಡ ಬೊಕ್ಕೋಯ್ಟ್ಲ ಆತಿಜಿ ಅದು ಪೂರ ನಿಗಮೋಡ ಆವಡಂದೇಟ ಆವಡು ಅಪಾಯಿಂಟ್ಮೆಂಟ್ ಬರು ನಮ್ಮ ಖಾಲಿ ಕೆಲ್ಸಕ್ಕೆ ಬೋಡಾದ್ರೆ ಜೋಕ್ಲಿಗಿತ್ತ IT ಇತ್ತಿನೇರ್ದಾದ್ರ ಗೌರ್ಮೆಂಟ್ ಕೆಲಸದ ಅಗತ್ಯ ಇಜ್ಜಿ ನಿಕುಲು ಸಂಪನ್ಮೂಲ ಎಡ್ಡೆ ಉಂಡು ನಿಕುಲು ಎಡ್ಡೆ ನಿಮ್ಮಂತಾರೆ ಅಣ್ಣ ನಮ್ಮ ಕೆಲವು ಸರಿ ಐನ್ ದಾಯ ಟ್ರೈ ಮಾಡ್ಬೋದು ಬಂಡ ನಮ್ಮಕ್ಕೆ ಏತು ಸಾಧಿಸಾರಾಯ್ಜಿನ ನಮ್ಮ ನೆಕ್ಸ್ಟ್ ಬರ್ಪುನ ಜನ್ರೇಷನ್ಗಾಳ ಒಂಚೂರು ಸಪೋರ್ಟ್ ಮಾಡ್ತಾರೆ ಅಕುಲು ದುಂಬರ್ಪು ಲೆಕ್ಕ ಅವಡು ಬೊಕ್ಕ ನಮ್ಮ ಗಟ್ಟಿ ಜಾತಿ ಬಂದ್ಪ ನಮ್ಮ ಕಡಿಮೆ ಜನ ಇತ್ತಿನ ಅಕುಲು ಅಂಡ್ ಜನ ಸಂಖ್ಯೆ ಎಂಕುಲು ತೂಪುಜ ಎಂಕುಲು ಕ್ವಾಲಿಟಿ ತೂಪ ಇತ್ತಿನ ಒಂಚೂರು ಜನ ಅಲ್ಲ ಪೂರ್ಣ ಪ್ರಮಾಣದಲ್ಲಿ ನಮ್ಮ ಪೂರ ರಂಗೋಡ್ಲ ಬರೋಡು ಅವು ರಾಜಕೀಯ ಒಪ್ಪಾಡು ವೈದ್ಯಕೀಯ ಒಪ್ಪಾಡು ಕ್ರೀಡೆ ಒಪ್ಪಾಡು ಪೂರೆಟ್ಲ ದುಂಬು ಬರೋಡು ಈ ಮೂಲಕ ನಮ್ಮ ಜಾತಿ ದುಂಬುಗು ಎತ್ತರ ಉಪೋಡು ನೇಟು ಬತ್ತಿನ ಹುಡುಗಿಯರ್ ನಕಲು ನಿಕುಲು ಮಂತಿನ ಸಾಧನೆ ನೂರ್ಮಡಿ ಆವಡು ಕೂಡ ಒಂದು ಇಂಚಿನ ಸಂತತಿ ಜಾಸ್ತಿ ಆವಡು ಬೊಕ ಪೂರ ಅಪೇಮನ ಕಡಲ ವಿಲಂತಿ ದಯಮಂತದ ಖಾಲಿ ಓದೆರೆ ಪನೊಚ್ಚಿ ಪೂರೆರ್ಲ ಸರ್ವಾಂಗೀಣ ಅಭಿವೃದ್ಧಿ ಆವಡೊಂದು ಜೋಕ್ಲೇನ್ ಪ್ರೋತ್ಸಾಹ ಮನ್ಪುಲೆ ನಮ್ಮಲ್ಲ ಸಪೋರ್ಟ್ ಮಾಡ್ಬೇಕು ಹಿರಿಯಕಲು ಸುಮಾರು ಜನ ದುಂಬು ಈ ಸಂಘಗಾದ್ರ ಸಂಘದ ಚಟುವಟಿಕೆಗಳು ಬೆಳ್ತಿನಕುಲ್ಲೇರು ಅಂಚೆ ದುಂಬುಗಳ ನಮ್ಮ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮಂತದ ನಮ್ಮ ಜಾತಿನ ಒಂಜಿ ಸಮಾಜದೊಂಜಿ ಉನ್ನತ ಸ್ತರಗೆ ಎಪ್ಪಗ ಬಂದಕ್ಕೇನೊಂದು ಅವಕಾಶಕ್ಕೋಗು ಧನ್ಯವಾದ. ಸಾಧನೆ ಮಲ್ಪರೆ ಬಂಗೈ ಜೀವನ್ ಪುನಃ ಪಾತಾರೆ ನಮಕ್ ಪೂರ್ಣ 2 ಪಾತ್ರ ಬಣ್ಣದು ಅವೇಲಕ್ಕ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಗಿನ ಶ್ರೀಮತಿ ಶ್ರೀಲತಾ ಗಟ್ಟಿ ಪಡಿ ಮೇರೆ 2 ಮದಿಪದ ಪಾತ್ರ ಬಣ್ಣದು ಕಿರಣದಲ್ಲಿ ಸ್ಪೋರ್ಟ್ಸ್ ಪನ್ಪಂಡ ದುಂಬು ಎಂಕ್ಲ ಊರ್ದು ಬರಡಂಡ ಪ್ರಶಾಂತ್ ಗಟ್ಟಿ ಪನ್ಲಕ ಪೂರ ಬೇಲೆ ಮಂತ್ ಬರಡು ಒಗ್ಗದ ಊರದ್ದು ಇತ್ತೆ ಪೂರ ಪೇರೆಂಟ್ಸ್ ಮಾತು ಅಗಲೇ ಕೈಟ್ ಪಾತ್ರ ಬುತ್ತಂಬರೊಂದುಲ್ಲೇರು ಇತ್ತದ ಜೋಕ್ಲಿಗ್ ಮಸ್ತ್ ಸಹಕಾರ ಕೊರೊಂದುಲ್ಲೇರು ಎಂಕ್ಲೆಗ್ ತುಂಬ ಅಂಚದಲ್ಲ ಇಜ್ಜಂಡ್ ಆಂಡ ನನಾತ್ ಸ್ಪೋರ್ಟ್ಸ್ಗೆ ಇಂಚೆನೆ ಮಾತ ಪೇರೆಂಟ್ಸ್ ಸಪೋರ್ಟ್ ಮಂತದ್ದು ಬೊಕ್ಕ ಇತ್ತ ಒಬ್ಬನಂಚಿನ ಮಾತ ಕೆಟಗರಿಡು ಒಂಜಿ ನೆಟ್ ಎಡ್ಡೆ ಪುದರ್ ಪಡೆಯೊಂದುಲ್ಲೇರು ಅಕಲು ನಮ್ಮ ಯೋಜನೆಗೆ ಗಮನ ಕಂತದ್ದು ಅಂಚಿನಕ್ಲೆಗ್ ನಮ್ಮ ಯೋಜನೆ ಟೀಮು ಒಂಜಿ ಸಪೋರ್ಟ್ ಮಾಡ್ಕೊಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಅವೆಲ್ಲಕ್ಕನೆ ನಮ್ಮ ಮಹಿಳಾ ವಿಭಾಗ ಬೊಕ್ಕ ಯೋಜನೆ ನೆಟ್ಟು ಮೆಂಬರ್ಶಿಪ್ ಅಭಿಯಾನ ಮಂತೊಂದಿಲ್ಲ ಎಂಗ್ಲ ಮಹಿಳಾ ವಿಭಾಗದ ಮೆಂಬರ್ಶಿಪ್ ನಮ್ಮ ಕಾರ್ಯದರ್ಶಿ ಏನಂಚಿನ ಶಾಂತಗಟ್ಟಿ ಮೇರಡ ಒಂಜಿ ಕೊರಡು ಪಣ ಕುದರ್ ಮಾತೆಲ್ಲ ಕೊರಡು ಪಣದ್ದು ಯಾನ ಕೇನುದಿಲ್ಲ ಅಂಚ ಗೊಬ್ಬರ ಬೈದಂಚಿನ ಜೋಕುಲು ಓಲ ಮನಸ್ತಾಪ ದೀವಂದೆ ಸೋಲು ಗೆಲುವು ಮಾತ ಇತ್ತು ನಾನೇ ನಾನು ಓಲ ಮನಸ್ತಾಪ ದೀವಂದೆ ಎಡ್ಡೆ ರೀತಿ ನಡಪದು ಕೊರಡು ಪಂದೆ ಯಾನ ಕೇನುದು ಎನ್ನರಡ್ಡು ಪಾತೆರನ ಅವೇಲಕ್ಕ ನಮ್ಮ ಹಿರಿಯರು ಗುರುಸ್ಥಾನ ಯಾದವನ್ನೇ 2 ಮದಿಪದ ಪಾತ್ರ ಕುಲ್ನಡೆಗೆ ಸಂದವನ್ನುಲ್ಲೇರು ದುಂಬುಗುಜ್ಜಿ ನಮ್ಮ ಈ ಕಾರ್ಯಕ್ರಮ ದುಂಬುಕೊಂಡವರದಾಂಡ ಈ ಕ್ರೀಡೆಗೆ ಒಂಜಿ ರೆಫರಿ ಪನ್ಪುನ ಇರ್ಬೋದು ನಮ್ಮ ವೈದ್ಯರು ಪ್ರೀತಮ್ ಗಟ್ಟಿ ಭಾರತಿ ಕ್ಷಮಿಸಲೆ ಪ್ರೀತಮ್ ಮೇರೆ ಭಾರತ್ ಹೈಸ್ಕೂಲ್ದ PT ಮಾಸ್ಟರ್ ಅದುಲ್ಲೇರು ವೇದಿಕೆ ಬರುಡು ನನ್ನ ದುಂಬದ ಕಾರ್ಯಕ್ರಮನ ಚಾಲನೆ ಕೊರಡು ಬಯ್ಯ ಮುಟ್ಟಲ್ಲ ಅವೆಲ್ಲಕ ಎಲ್ಲಂಜಿ ನಡಪುನಂಚಿನ ಕ್ರೀಡಾவுக்கு ನೇತೃತ್ವ ಇರ್ತದೆ ಕ್ರೀಡೆಗೆ ರೆಫರಿ ಆದ್ರೆ ನಮ್ಮ ಪೂರ ಗೇಮ್ಸ್ಗೆ ಸಹಕಾರ ಮಾಡ್ಕೊಂಡು ಬಂದದ್ದು ಕೇಳೋದಿಲ್ಲ ಕ್ರೀಡೆಯರು ನಮ್ಮ ಅಧ್ಯಕ್ಷರ ಪಕ್ಕ ಮಹಿಳಾ ವಿಭಾಗದ ಪಂಡ್ಯರು ಯೋಜನೆ ವಿಭಾಗದ ಅವೆಲ್ಲಕ ಮಹಿಳಾ ವಿಭಾಗದ ಮೆಂಬರ್ಶಿಪ್ ಅಭಿಯಾನ ಕಾರ್ಯಕ್ರಮ ನಡೆಪೇರುಂಡು ಒಂಜಿ ಕಾರ್ಯಕ್ರಮನು ಈ ವೇದಿಕೆಡೆ ಮಂತದ್ದು ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಂಡು ಬಂದು ಈ ಕಾರ್ಯಕ್ರಮದ ಬತ್ತಿನ ಪೂರ ಭಿನ್ನೆರಡು ಕೇಳೋದಿಲ್ಲ ಪೂರ ಎಲ್ಲ ದಾಟಿಪಟ್ಟದು ಈ ರೀತಿ ಮೆಂಬರ್ಶಿಪ್ ಅಭಿಯಾನ ಕಾರ್ಯಕ್ರಮದ ಎಡ್ಡೆ ರೀತಿಯ ಸಹಕಾರ ಕೊರಡು ನನ್ನ ದುಂಬುಗು ನಮ್ಮ ಹಿರಿಯಕಲು ಪನ್ನಂಚನೆ ಈ ಕಾರ್ಯಕ್ರಮ ದುಂಬುಕೊಂಡು ಅಂಡ ಸಮಾಜದ ಓವೇ ಕಾರ್ಯಕ್ರಮಡು ನಮ್ಮ ಯುವಜನದ ಪೀಳಿಗೆ ದುಂಬು ಬರುಡು ಯುವಜನದ ಪೀಳಿಗೆ ದುಂಬು ಬರೋಡು ಅಂಡ ನಮ್ಮ ಇಲ್ಲಾಡು ಏನಾದ ಸದಸ್ಯರು ಆವಂದಿತ್ತಲಕಲು ಜೂಕುಲಾವಡು ಪುಣ್ಣುಲಾವಡು ಈ ರೀತಿ ಕಾರ್ಯಕ್ರಮಡು ಅಕಲ ಮೆಂಬರ್ಶಿಪ್ ಅನ್ನು ದೆತ್ತೊಂದು ದುಂಬುಗು ಸಮಾಜದೊಟ್ಟುಗು ಪಾಲ್ ಪಡೆಯೋದು ಪಡೆದು ಕೇಳೋದಿಲ್ಲ ಅವೇಲಕ ಎಕಡೊಂಜಿ ಎನ್ನ ಬಾಯಡ್ದು ತಪ್ಪಾದ ಒಂಜಿ ಪಾತ್ರೆ ಬದ್ದು ಯಾಪಲ ಕೊಡ್ತತ್ತು ಅನ್ನಲ ನಮ್ಮ ಸಂಘ ಸಂಸ್ಥದ ಗುರಿಕೆರೆ ಪನ್ಪುನ ಒಂಜಿ ಸ್ಥಾನ ಉಂಡು ಆ ಗುರಿಕೆರ ಎರಚಿನ ಯಾದವನ್ನೆಲ್ಲ ಎಕಡೆ ಏನು ಪನ್ನೆರಡು ಚೂರು ಚಿಂಚಾಂಡು ಐಕ್ ಕ್ಷಮೆ ಪಡೆಯೋದು ಬಂದು ಕೇಳೋದಿಲ್ಲ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಸಮಾಜದ ಹಿರಿಯರಾಯನ ಅಂಚನೆ ಗುರುಸ್ಥಾನ ನಡುಪನ ಶ್ರೀ ಯಾದವಗಟ್ಟಿ
ಪಿಲಾರ್ ಮೇಲ್ದೇರೆ ಬೇರೆ ಬತ್ತದ ನಮಕ್ ಶುಭಾಶೀರ್ವಾದ ಕೊಡ್ತೇವೆ ಮೇರೆಗೆ ಯೋಜನೆ ವಿಭಾಗ ಅಂಚನೆ ಮಾತಿನ ಪರವಾದ ಧನ್ಯವಾದ ಕೊಡುತ್ತಲ್ಲ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಅಮೃತ ಮಹೋತ್ಸವ ಸಮಿತಿದ ಗೌರವಾಧ್ಯಕ್ಷರಾದ ರೋಹನ್ ಚಂದ್ರಗಟ್ಟಿ ಮೇರ್ಲ ಬೈದರೆ ಮೇರೆಗಳ ಯೋಜನೆ ವಿಭಾಗ ಅಂಚನೆ ಮಾತಿನ ಪರವಾದ ಧನ್ಯವಾದ ಕೊಡುತ್ತಲ್ಲ ಅಂಚನೆ ಮಾತಾ ಸಂಘದ ಅಧ್ಯಕ್ಷರಾದ ದಯಾನಂದ್ ಗಟ್ಟಿ ಪಿಲಿಕೂರು ಮೇರೆಗಳ ಮಾತಿನ ಪರವಾದ ಧನ್ಯವಾದ ಕೊಡುವುದಿಲ್ಲ ಅಂಚನೆ ಉಮೇಶ್ ಗಟ್ಟಿ ಉಪ ಲೆಕ್ಕಾಧಿಕಾರಿ ಮೆಸ್ಕಾಂ ಮೇರೆಗಳ ಯೋಜನೆ ವಿಭಾಗ ಅಂಚನೆ ಮಾತಿನ ಪರವಾದ ಧನ್ಯವಾದ ಕೊಡುವುದಿಲ್ಲ ಅಂಚನೆ ಸೋಮನಾಥ ಸೇವಾ ಸಮಿತಿದ ಅಧ್ಯಕ್ಷರಾದ ಯಾದವ್ ಗಟ್ಟಿ ಮಡ್ಯಾರ್ ಮೇರೆಗಳ ಮಾತಿನ ಪರವಾದ ಧನ್ಯವಾದ ಕೊಡುವುದಿಲ್ಲ ಅಂಚನೆ ಪ್ರಧಾನ ಕಾರ್ಯದರ್ಶಿ ಆಯ್ನಂಚಿನ ಶ್ರೀ ದಯಾನಂದ್ ಗಟ್ಟಿ ಪಿಲಾರ್ ಮೇರೆಗಳ ಮಾತಿನ ಪರವಾದ ಧನ್ಯವಾದಗಳು ಅಂಚನೆ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದ ಶ್ರೀಲತಾ ಗಟ್ಟಿ ಪಡೀಲ್ ಮೇರೆಗಳ ಯೋಜನೆ ವಿಭಾಗ ಅಂಚನೆ ಮಾತಿನ ಪರವಾದ ಧನ್ಯವಾದ ಕೊಡುವುದಿಲ್ಲ ಅಂಚನೆ ಬತ್ತಿಚ್ಚಿನ ಮಾತಾ ಸಮಾಜ ಬಾಂಧವರಿಗೆ ಒಂಜೆ ಪಾತ್ರ ಧನ್ಯವಾದ ಕೊಡುವುದಿಲ್ಲ ಅಂಚನೆ ಮಾಧ್ಯಮ ಮಿತ್ರರು ಬೊಕ್ಕ ಸೌಂಡ್ಸ್ ಆ್ಯಂಡ್ ಲೈಟಿಂಗ್ಸ್ ಶಾಮಿಯಾನ ಕ್ಯಾಟ್ರಿಂಗ್ ವ್ಯವಸ್ಥೆ ಮಂತಿನಕ್ಲೆ ಮಾತ್ರೆಗಳ ಯೋಜನೆ ವಿಭಾಗದ ಪರವಾದ ಧನ್ಯವಾದ ಕೊಡುವುದಿಲ್ಲ ಯೋಜನೆ ವಿಭಾಗ ನಮ್ಮ ಈ ಕ್ರೀಡಾಕೂಟಕ್ಕೆ ಮೈದಾನದ ವ್ಯವಸ್ಥೆ ಅಂಚನೆ ಮಲ್ತು ಕೊಡ್ತೀನಿ ಅಂಚಿತ್ತಿನ ಮ್ಯಾಂಗ್ಳೂರ್ ಒನ್ ಸ್ಕೂಲ್ದ ಮಾತಾ ಸಿಬ್ಬಂದಿ ವರ್ಗದ ಕ್ಲಿಗ್ಲ ಧನ್ಯವಾದ ಕೊಡೋದು ಸ್ಟಾರ್ಟಿಂಗ್ ಪಾಯಿಂಟ್ ಅಂಚನೆ ಫಸ್ಟ್ ಸ್ಟ್ಯಾಂಡರ್ಡ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಥರ್ಡ್ ಸ್ಟ್ಯಾಂಡರ್ಡ್ ಪೂರ ಇಂಡಿಯನ್ ಸ್ಟಾರ್ಟಿಂಗ್ ಪಾಯಿಂಟ್ ಪೋಲೆ ಸ್ಟಾರ್ಟಿಂಗ್ ಪಾಯಿಂಟ್ಗೆ ಎಲ್ಲೇ ಜೋಕ್ಲೇನ 50 ಮೀಟರ್ ಓಟ ತಾಟಿ ಬಟ್ಲೆ ಮೊದಲು ಅಲ್ಪ ಕಮ್ಮ